ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 1424 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ ಮಧುರ ಜೋಕುಲಿ ನಿಖಲ ಈ ಜೀವನ ದೇವತೆ ಹಿಡಿದಲ ಉತ್ತಮವಾದುಂಡು. ದೇಪಂಡ ಇತ್ತೆ ನಿಖಲು ರಚಯಿತ ಬೊಕ್ಕ ರಚನೆಯ ಯಥಾರ್ಥವಾದ ತಿರಿಯೊಂದು ಆಸ್ತಿಕಾದುಲ್ಲರು. ಪ್ರಶ್ನೆ: ಸಂಗಮಯುಗಿ ಈಶ್ವರಿಯ ಪರಿವಾರದ ವಿಶೇಷತೆ ಇಂಚಿನಾದುಂಡು. ಓವು ಇಡೀ ಕಲ್ಪೊಡೆ ಉಪ್ಪುಜಿ. ಉತ್ತರ: ಈ ಸಮಯೋಡೆ ಈಶ್ವರ್ಯ ಬಾಬಾ ಅದು ನಿಕುಲು ಜೋಕ್ಲೇನು ಪಾಲನೆ ಮಲ್ಪಿರು, ಶಿಕ್ಷಕ ಅದು ಓದವಿರು. ಬೊಕ್ಕ ಸದ್ಗುರು ಅದು ನಿಕ್ಲೇನು ಪೂವಾದು ಮಲ್ತದು ಜೊತೆಟ್ಟು ಲೆತೊಂದು ಪೋಪಿರು ಸತ್ಯುಗೊಟ್ಟು ಭಲೆ ದೈವಿ ಪರಿವಾರ ಒಪ್ಪುನ ಅಂಡ ಇಂಚಿನ ಈಶ್ವರ್ಯ ಪರಿವಾರ ಒಪ್ಪುಜಿ. ಇತ್ತೆ ನಿಕುಲು ಜೋಕುಲು ಬೇಹದ್ದದ ಸನ್ಯಾಸಿಲು ಆದುಲ್ಲರು, ರಾಜಯೋಗಿಲ ಆದುಲ್ಲರು, ರಾಜ್ಯ ಭಾಗ್ಯೋಗಾದು ಓದೊಂದುಲ್ಲರು. ಓಂ ಶಾಂತಿ. ಇಂದು ಪಾಠಶಾಲೆಯಾದುಂಡು. ಏರ್ನ ಪಾಠಶಾಲೆ? ಆತ್ಮದ ಪಾಠಶಾಲೆ. ಇಂದು ಅಂತೂ ಅವಶ್ಯವಾದುಂಡು. ಆತ್ಮ ಶರೀರ ಹೆಜ್ಜೆಯಿಂದ ಇಂಚಿನೆಲ್ಲ ಕೇನಿರೆ ಸಾಧ್ಯ ಹೆಜ್ಜಿ. ಆತ್ಮದ ಪಾಠಶಾಲೆ ಐದವರ ಆತ್ಮ ಶರೀರ ಹೆಜ್ಜೆಂದೆ ತೆರಿಯೊಂಡ್ರೆ ಸಾಧ್ಯ ಹೆಜ್ಜಿ ಪಂದು ತೆರಿಯುನುಡು. ಐನರ್ದವರ ಜೀವಾತ್ಮ ಪಂದು ಲೆಪ್ಪೊಡಾಪುನು. ಇತ್ತೆ ಮಾತಂತೂ ಜೀವಾತ್ಮದ ಪಾಠಶಾಲೆಯಾದುಂಡು. ಐನರ್ದವರ ಇಂದೆಕ್ ಆತ್ಮದ ಪಾಠಶಾಲೆ ಪಂದು ಪನೊಡಾಪುನು. ಕುಡಮುಲ್ಪ ಪರಮಪಿತ ಪರಮಾತ್ಮನೇ ಬತ್ತದು ಓದವಿರು. ಅವು ಶಾರೀರಿಕ ವಿದ್ಯೆ ಆಪುಂಡು. ಇಂದು ಆತ್ಮಿಕ ವಿದ್ಯೆಯಾದುಂಡು. ಇನ್ನೇನು ಬೇಹದ್ದದ ಬಾಬಾ ಬತ್ತದು ಓದವಿರು. ಇಂದು ಈಶ್ವರ್ಯ ವಿಶ್ವವಿದ್ಯಾಲಯವಾದುಂಡು. ಭಗವಾನ್ ವಾಚ ಉಂಡತ್ತೆ. ಇಂದು ಭಕ್ತಿ ಮಾರ್ಗತ್ ವಿದ್ಯೆಯಾದುಂಡು. ಶಾಲೆಡು ವಿದ್ಯಾಭ್ಯಾಸ ಒಪ್ಪುಂಡು. ಭಕ್ತಿದ ಗುಡಿ ಗೋಪುರಡು ಒಪ್ಪುಂಡು. ಈ ಪಾಠಶಾಲೆಡು ಏರು ಓದುವಿರು. ಭಗವಾನ್ ವಾಚ ಬೊಕ್ಕ ಒವ್ವೇ ಪಾಠಶಾಲೆಡು ಭಗವಾನ್ ವಾಚ ಉಪ್ಪುನನೆ ಇಜ್ಜಿ. ಕೇವಲ ಇಂದೊಂಜಿ ಜಾಗಡು ಭಗವಾನ್ ವಾಚ ಉಂಡು. ಶ್ರೇಷ್ಠಾತಿ ಶ್ರೇಷ್ಠ ಭಗವಂತಗ ಜ್ಞಾನಸಾಗರ ಪಂಡು ಪನುಡಾಪುಂಡು. ಆರೆ ಜ್ಞಾನನು ಕೊರ್ಪೆರು ಓರಿ ನಾವು ಮಾತಲ ಭಕ್ತಿಯಾದುಂಡು. ಭಕ್ತಿಗಾದು ಐರ್ದು ಏರ್ನ ಸದ್ಗತಿಲಾಪುಜಿ ಪಂಡು ಬಾಬಾ ತೆರಿಪದೆರು. ಸರ್ವೇರ್ನ ಸದ್ಗತಿದಾತ ಓರಿ ಪರಮಾತ್ಮನೇ ಆದುಲ್ಲಿರು. ಆರು ಬತ್ತದ ರಾಜಯೋಗನು ಕಲ್ಪವಿರು. ಆತ್ಮ ಶರೀರದ ಮೂಲಕ ಕೇನುಂಡು. ಬೊಕ್ಕ ಒವ್ವೇ ಜ್ಞಾನ ಇಂಚಿನೆಟ್ಟು ಭಗವಾನ್ ವಾಚ ಉಪ್ಪುನನೆ ಇಜ್ಜಿ. ಭಾರತೊಡೆ ಶಿವ ಜಯಂತಿನ ಆಚರಣೆ ಮಲ್ಪೊಡಾಪುಂಡು. ಭಗವಂತೆ ಅಂತೂ ನಿರಾಕಾರ ಆದುಲ್ಲೇರು ಕೂಡ ಶಿವ ಜಯಂತಿನ ಎಂಚ ಆಚರಣೆ ಮಲ್ಪೆರು. ಏಪ ಆರು ಪ್ರವೇಶ ಶರೀರರು ಪ್ರವೇಶ ಮಲ್ಪೆರೋ ಅಪಗ ಜಯಂತಿ ಆಪುಂಡು. ಯಾನಂತೂ ಏಪಲ ಗರ್ಭುಡು ಪ್ರವೇಶ ಮಲ್ಪುಜಿ ಪಂಡು ಬಾಬಾ ತೀರ್ಪೆರು. ನಿಕುಲು ಮಾತೆರ್ಲ ಗರ್ಭುಡು ಪ್ರವೇಶ ಮಲ್ಪರು. 84 ಜನ್ಮನು ದೇತೊಂದರು. ಮಾತೆರ್ದಲ ಹೆಚ್ಚಿನ ಜನ್ಮನು ಈ ಲಕ್ಷ್ಮೀನಾರಾಯಣರು ದೇತನುವಿರು. 84 ಜನ್ಮನು ದೇತೊಂದು ಬೊಕ್ಕ ಶ್ಯಾಮ ಹಳ್ಳಿದ ಬಾಲಕಾಪೆರು. ಲಕ್ಷ್ಮೀನಾರಾಯಣ ಪಂದಾಂಡಲ ಪನ್ಲೆ, ರಾಧಾ ಕೃಷ್ಣ ಪಂದಾಂಡಲ ಪನ್ಲೆ. ಬಾಲ್ಯುಡು ರಾಧೆ ಕೃಷ್ಣ ಆದುಲ್ಲಿರು. ಅಕಲು ಜನ್ಮ ಪಡೆಪೆರು ಪಂಡ ಸ್ವರ್ಗೊಡೆ ಪಡೆಪೆರು. ಐಕ್ ವೈಕುಂಠ ಪಂಡದಲ ಪನೋಡಾಪುಂಡು. ಸುರುತ್ತ ಜನ್ಮ ಬಿರ್ನಾದುಂಡು. 84 ಜನ್ಮಲ್ಲ ಆರೆ ತೇತನುವಿರು. ಶ್ಯಾಮ ಬೊಕ್ಕ ಸುಂದರ, ಸುಂದರಡ್ದು ಬೊಕ್ಕ ಶ್ಯಾಮ. ಕೃಷ್ಣ ಮಾತರೆಗ್ಲ ಪ್ರಿಯಾದುಲ್ಲೆ. ಕೃಷ್ಣನ ಜನ್ಮ ಅಂತೂ ಹೊಸ ಪ್ರಪಂಚೊಡೆ ಆಪುಂಡು. ಐದು ಬೊಕ್ಕ ಪುನರ್ಜನ್ಮನು ದೇತನೊಂದು ಪರತು ಪ್ರಪಂಚಡು ಬತ್ತದು ಮುಟ್ಟುನಾಗ ಶ್ಯಾಮ ಅದು ಉಡ್ಪೆ. ಈ ಗೊಬ್ಬುವೆ ಇಂಚ ಉಂಡು. ಸುರುಕು ಭಾರತ ಸತೋ ಪ್ರಧಾನ ಸುಂದರವಾದಿತ್ತಂಡು ಇತ್ತೆ ಕಪ್ಪಾದು ಬಿಡ್ತನು. ಬಾಬಾ ತೆರಿಪರು ಈತ ಮಾತ ಆತ್ಮಲು ಎನ್ನ ಜೋಕ್ಲಾದುಲ್ಲಿರು. ಇತ್ತೆ ಮಾತೆರ್ಲ ಕಾಮಚಿತ್ತೆ ತಮೆತ್ತೆ ಕುಳಿದು ಪೋತುದು ಕಪ್ಪಾದು ಬಿಡ್ತೀರು. ಯಾನು ಬತ್ತದು ಮಾತೆರಳ್ನ ಪಿರ ತಿರುಗುದಲೆ ತಂದು ಪೋಪೆ. ಈ ಸೃಷ್ಟಿ ಚಕ್ರನೆ ಇಂಚೊಂಡು. ಪೂ ತೋಟಲ ಮುಳ್ಳುದ ಕಾಡಾದು ಬಿಡ್ತುಂಡು. ನಿಕುಲು ಜೋಕುಲು ಏತು ಪೊರ್ಲುದ ಸ್ವರ್ಗದ ಮಾಲೀಕಾದಿತ್ತರು. ಇತ್ತೆ ಕೂಡ ಆವೊಂದುಲ್ಲರು ಪಂಡು ಬಾಬಾ ತೀರಿಪೋಯರು. ಈ ಲಕ್ಷ್ಮೀನಾರಾಯಣರು ವಿಶ್ವದ ಮಾಲೀಕಾದುಲ್ಲಿರು. ಮೊಕಲು 84 ಜನ್ಮನು ತೆತ್ತೊಂದು ಕೂಡ ಈ ರೀತಿ ಆವೊಂದುಲ್ಲಿರು ಪಂಡ ಅಕ್ಕಲ್ಲ ಆತ್ಮ ಇತ್ತೆ ಓದೊಂದುಂಡು. ಸತ್ಯಗೊಟ್ಟು ಅಪಾರ ಸುಖೊಪ್ಪುಂಡು ಪಂಡು ನಿಕ್ಲೆಗೆ ತೇರಿದುಂಡು. ಅಲ್ಪ ಬಾಬಾನ ಏಪಲ ನೆನಪು ಮಲ್ಪುನ ಅವಶ್ಯಕತೆ ನೆಪ್ಪುಜಿ. ದುಕ್ಕೋಡು ಮಾತೆರ್ಲ ಸ್ಮರಣೆ ಮಲ್ಪೆರು ಪಂದು ಗಾಯನ ಉಂಡು. ಏರ್ನ ಸ್ಮರಣೆ ಮಲ್ಪೆರು? ಬಾಬಾನ ಸ್ಮರಣೆ ಮಲ್ಪೆರು. ಇತ್ತು ಮಾತೆರ್ನಲ್ಲ ಸ್ಮರಣೆ ಮಲ್ಪೆರ ಬಲ್ಲಿ. ಭಕ್ತಿಡು ಮಸ್ತ್ ಜಂತ ಸ್ಮರಣೆ ಮಲ್ಪೆರು. ಅಕ್ಲಿಗೆ ದಾಲ ತೆರಿದಿಜಿ. ಕೃಷ್ಣ ಏಪ ಬೈದೆ. ಕೃಷ್ಣ ಏರು ಪನ್ಪುನಲ ಸಹ ಗೊತ್ತಿಜ್ಜಿ. ಕೃಷ್ಣ ಬೊಕ್ಕ ನಾರಾಯಣನ ಭೇದನು ತೆರಿದಿಜಿರು. ಶಿವ ಬಾಬಾ ಶ್ರೇಷ್ಠಾತಿ ಶ್ರೇಷ್ಠ ಆದುಲ್ಲೆರು. ಬೊಕ್ಕ ಆರ್ನ ತೀರ್ಥಗ್ ಬ್ರಹ್ಮ ವಿಷ್ಣು ಶಂಕರ ಅಕ್ಲೇನು ದೇವತೆಲು ಪಂದು ಪನೊಡಾಪುಂಡು. ಮನುಷ್ಯರಂತೂ ಮಾತೆರಣ್ಣ ಭಗವಂತೆ ಪಂದು ಪನ್ನೊಂದು ಉಪ್ಪೇರು. ಇಜ್ಜಿ ಪಂದಿತ್ತನ ಸರ್ವ್ಯಾಪಿ ಪಂದು ಪನ್ಪೇರು. ಇದಕ್ಕೆ
ಮಾಯದ ಪಂಚವಿಕಾರಲು ಸರ್ವ್ಯಾಪಿ ಆದುಂಡು ಪಂದು ಬಾಬ ತೆರಿಪೋಯರು. ಇಂದು ಪ್ರತಿಯೊರಿಯಡ್ಲ ಉಂಡು ಸತ್ಯಯುಗೊಟ್ಟು ಒವ್ವೆ ವಿಕಾರ ಒಪ್ಪುಜಿ. ಮುಕ್ತಿಧಾಮೊಡ್ಲ ಸಹ ಆತ್ಮಲು ಪವಿತ್ರಾದೊಪ್ಪೇರು. ಅಪವಿತ್ರತೆದ ಒವ್ವೆ ಪಾತೆರ ಒಪ್ಪುಜಿ. ಐರ್ದವರ ಇಂದಿನ ರಚಯಿತ ಬಾಬನೆ ಬತ್ತದ ತಮ್ಮ ಪರಿಚಯನ ಕೊರ್ಪೇರು. ಆದಿ ಮಧ್ಯ ಅಂತ್ಯದ ರಹಸ್ಯನು ತೆರಿಪವೇರು. ಇಂದೆರ್ದು ನಿಕುಲು ಆಸ್ತಿ ಕಾದುಲ್ಲರು. ನಿಕುಲು ಒಂಜೇ ಸರಿ ಆಸ್ತಿ ಕಾದುಲ್ಲರು. ನಿಕುಲ ಈ ಜೀವನ ದೇವತೆಲೆಡ್ದಲ ಉತ್ತಮವಾದುಂಡು. ಮನುಷ್ಯ ಜೀವನ ದುರ್ಬಲ ಬಂದು ಗಾಯನ ಮಲ್ಪೇರು. ಪಂಡ ಏಪ ಪುರುಷೋತ್ತಮ ಸಂಗಮೆಗ ಬರ್ಪುಂಡು ಅಪಗ ಜೀವನ ವಜ್ರ ಸಮಾನ ಆಪುಂಡು. ಲಕ್ಷ್ಮೀನಾರಾಯಣರನ್ನು ವಜ್ರ ಸಮಾನ ಪಂದು ಪನ್ಪುಜೀರು. ನಿಕುಲ ವಜ್ರ ಸಮಾನ ಜನ್ಮ ಆದುಂಡು. ನಿಕುಲು ಈಶ್ವರ್ಯ ಸಂತಾನ ಆದುಲ್ಲರು. ದೇವತೆಲು ದೈವಿ ಸಂತಾನ ಆದುಲ್ಲಿರು. ಮುಲ್ಪ ನಿಕುಲು ಪನ್ಪರು ಎಂಕುಲು ಈಶ್ವರ್ಯ ಸಂತಾನ ಆದುಲ್ಲ. ಈಶ್ವರ ಎಂಕಲ್ನ ಅಪ್ಪ ಆದುಲ್ಲಿರು. ಆರು ಎಂಕಲಿಗೆ ಓದವೇರು. ದೇಪಂಡ ಜ್ಞಾನ ಸಾಗರ ಆದುಲ್ಲಿರತ್ತೆ. ಆರೇ ರಾಜಯೋಗವನ್ನು ಕಲ್ಪವೇರು. ಈ ಜ್ಞಾನ ಪುರುಷೋತ್ತಮ ಸಂಗಮೆಗೊಟ್ಟು ಇಂದೊಂಜೆ ಸರಿ ತಿಕ್ಕೊಂಡು ಇಂದು ಸರ್ವೋತ್ತಮ ಪುರುಷಾಪನ ಯುಗವಾದುಂಡು. ಇನ್ನೇನು ಪ್ರಪಂಚದ ಕುಲು ತಿರಿಯೊಂದಿಜಿರು. ಮಾತೆರ್ಲ ಕುಂಭಕರ್ಣನ ಅಂಧಕಾರದ ನಿದ್ರೆಡು ಜೆತ್ತದು ಬಿಡ್ತೇರು. ವಿನಾಶಲ ಎದುರುಡು ಉಂತುದುಂಡು. ಐನರ್ದವರ ಇತ್ತೆ ಜೋಕುಲು ಎರನೊಟ್ಟಿಗೆಲ ಸಂಬಂಧನು ದೀವಂಡ್ರೆ ಬಲ್ಲಿ. ಅಂತ್ಯಡು ಏರು ಸ್ತ್ರೀನು ಸ್ಮರಣೆ ಮಲ್ಪೇರು ಪಂದು ಪನ್ಪೇರು. ಅಂತ್ಯಡು ಶಿವಬಾಬನ ಸ್ಮರಣೆ ಮಲ್ತೆರಡ ಶ್ರೀನಾರಾಯಣ ಸಂಬಂಧಡು ಬರ್ಪೇರು. ಈ ಏನಿ ಮಸ್ತ್ ಎಡ್ಡೆ ಅದುಂಡು. ಎಂಕುಲೆ ದೇವತೆಲು ಎಂಕುಲೆ ಕ್ಷತ್ರಿಯರು ಬಂದು ಬರೆಯುತ್ತೇರು. ಈ ಸಮಯ ರಾವಣ ರಾಜ್ಯವಾದುಂಡು. ಇತ್ತೆ ತಮ್ಮ ಆದಿ ಸನಾತನ ದೇವಿ ದೇವತಾ ಧರ್ಮನು ಮರೆತದು ಬೇತೆ ಧರ್ಮಡು ತಿಕ್ಕಿದು ಬಿಡ್ದೇರು. ಈ ಪೂರ್ಣ ಪ್ರಪಂಚನೆ ಲಂಕೆಯಾದುಂಡು. ಬಾಕಿ ಒವ್ವೆ ಚಿನ್ನದ ಆತನ ಬಂಗಾರದ ಲಂಕೆ ಇಜ್ಜನು. ನಿಕ್ಲು ನಿಕ್ಲೆಡ್ದಲ ಸಹ ಹೆಚ್ಚಾದು ಎನ್ನ ನಿಂದನೆ ಮಲ್ತಾರು ಪಂದು ಬಾಬ ತೆರಿಪೋಯರು. ನಿಕ್ಲೆಗಾದ 84 ಲಕ್ಷ ಜನ್ಮಲು ಬೊಕ್ಕ ಏನನು ಕಣ ಕನೋಡ್ಲ ಉಳ್ಳೆರು ಪಂದು ಪಣದು ಬಿಡ್ತಾರು. ಇಂಚಿನ ಅಪಕಾರಿಲೆಗ್ಲ ಸಹ ಯಾನ ಉಪಕಾರ ಮಲ್ಪೆ. ಬಾಬಾ ಪನ್ಪೇರು ನಿಕ್ಕಲ್ನ ದಾಲ ದೋಷ ಎಜ್ಜಿಂದು ನಾಟಕವಾದುಂಡು. ಸತ್ಯಯುಗದ ಆದಿರ್ದು ಪತ್ತದು ಕಲಿಯುಗದ ಅಂತ್ಯ ಮುಟ್ಟಲ ಗೊಬ್ಬು ಆದುಂಡು. ಇಂದು ತಿರುಗೊಡಾಪುನು. ಇನ್ನೇನು ಬಾಬನ ವಿನಃ ಬೇತೇರ್ಲ ತೆರಿಪೇರ ಸಾಧ್ಯಜ್ಜಿ. ನಿಕುಲು ಮಾತೆರ್ಲ ಬ್ರಹ್ಮಕುಮಾರ ಕುಮಾರಿಯರಾದುಲ್ಲರು. ನಿಕುಲು ಬ್ರಾಹ್ಮಣರ ಈಶ್ವರ್ಯ ಸಂತಾನ ಆದುಲ್ಲರು. ನಿಕುಲು ಈಶ್ವರ್ಯ ಪರಿವಾರಡು ಕುಲ್ದಾರು. ಸತ್ಯಯುಗೊಟ್ಟು ದೈವಿ ಪರಿವಾರ ಒಪ್ಪುಂಡು. ಈ ಈಶ್ವರ್ಯ ಪರಿವಾರಡು ಬಾಬಾ ನಿಕ್ಲೇನು ಪಾಲನೆಲ ಮಲ್ಪೇರು. ಓದವೇರು ಬೊಕ್ಕ ಪೂವಾದು ಮಲ್ತದ್ದು ಜೊತೆಗೆಲೆ ತಂದು ಪೋಪೇರು. ನಿಕುಲು ಮನುಷ್ಯರದ್ದು ದೇವತೆಯರ ಓದುವರು. ಮನುಷ್ಯರದ್ದು ದೇವತೆ ಅದು ಮಲ್ಪೇರು ಪಂದು ಗ್ರಂಥೋಡ್ಲ ಉಂಡು. ಐನೆರ್ದವರ ಪರಮಾತ್ಮನು ಜಾದುಗಾರ ಪಂದು ಪನೋಡಾಪುಂಡು. ನರಕನು ಸ್ವರ್ಗವಾದ ಮಲ್ಪನವ ಜಾದುದ ಗೊಬ್ಬುವಾದುಂಡತ್ತೆ. ಸ್ವರ್ಗೊಡ್ದು ನರಕ ಆಪುನೆಟ್ಟು 84 ಜನ್ಮ ಬೊಕ್ಕ ನರಕೊಡ್ದು ಸ್ವರ್ಗ 1 ಸೆಕೆಂಡ್ ಆಪುಂಡು. 1 ಸೆಕೆಂಡ್ ಜೀವನ್ಮುಕ್ತಿ ತಿಕ್ಕೊಂಡು ಎಂಕುಲು ಆತ್ಮ ಅದುಲ್ಲ ಆತ್ಮನು ತೆರಿಯೊಂದರು. ಪರಮಾತ್ಮನ ತೆರಿಯೊಂದರು. ಆತ್ಮ ಪಂಡ ಎಂಚಿನ ಪನ್ಪುನವು ಬೊಕ್ಕ ಒವ್ವೆ ಮನುಷ್ಯರು ತೆರಿಯೊಂದಿಜೇರು. ಗುರುಕುಲು ಮಸ್ತ್ ಜನ ಉಳ್ಳಿರು. ಸದ್ಗುರು ಒರಿಯೇ ಆದುಲ್ಲಿರು. ಸದ್ಗುರು ಅಕಾಲ್ ಪಂದು ಪನ್ಪೇರು. ಪರಮಪಿತ ಪರಮಾತ್ಮ ಒರಿಯೇ ಸದ್ಗುರು ಆದುಲ್ಲಿರು. ಅಂಡ ಗುರುಕುಲು ಮಸ್ತ್ ಜನ ಉಳ್ಳಿರು. ಏರ್ಲ ನಿರ್ವಿಕಾರಿ ಇಜ್ಜೇರು. ಮಾತೆರ್ಲ ವಿಕಾರೊಡ್ತೆ ಜನ್ಮ ಪಡೆಪೇರು. ಈ ರಾಜಧಾನಿ ಸ್ಥಾಪನೆ ಆವೊಂದುಂಡು. ನಿಕುಲು ಮಾತೆರ್ಲ ಮುಲ್ಪ ರಾಜ್ಯ ಭಾಗ್ಯಗಾದು ಓದುವರು. ರಾಜಯೋಗಿ ಆದುಲ್ಲರು. ಬೇಹದ್ದದ ಸನ್ಯಾಸಿಲೆ ಆದುಲ್ಲರು. ಆ ಹಠಯೋಗಿಲು ಹದ್ದದ ಸನ್ಯಾಸಿ ಆದುಲ್ಲೇರು. ಬಾಬಾ ಬತ್ತದು ಮಾತೆರ್ನಲ ಸದ್ಗತಿ ಮಲ್ತದು ಸುಖಿಯಾದು ಮಲ್ಪೇರು. ಏನನು ಸದ್ಗುರು ಅಕಾಲ್ ಮೂರ್ತಿ ಪಂದು ಪನ್ಪೇರು. ಅಲ್ಪ ಎಂಕುಲು ಪದೇ ಪದೇ ಶರೀರನು ಬುಡ್ಪುನಾದುಂಡು. ಬುಡ್ಪುನಾವಡು ತೆತೊನ್ನಾವಡು ಒಪ್ಪುಜಿ. ಮೃತ್ಯು ಕಬಲಿಸೋಜಿ. ನಿಕಲ್ನ ಆತ್ಮ ಅವಿನಾಶಿಯಾದುಂಡ ಅಂಡ ಪತಿತ ಬೊಕ್ಕ ಪಾವನ ಆಪುಂಡು. ನಿರ್ಲೇಪ ಅತ್ತು ನಾಟಕದ ರಹಸ್ಯವನ್ನು ಸಹ ಬಾಬನೆ ತೆರಿಪೇರು. ರಚಯಿತನೇ ರಚನೆದ ಆದಿ ಮಧ್ಯ ಅಂತ್ಯದ ರಹಸ್ಯವನ್ನು ತೆರಿಪೇರತ್ತೆ. ಜ್ಞಾನಸಾಗರ ಬಾಬಾ ಉರಿಯಾದುಲ್ಲಿರು. ಆರೇ ನಿಕ್ಲೇನು ಮನುಷ್ಯರದು ದೇವತೆಲು ಡಬಲ್ ಕಿರೀಟಧಾರಿ ಅದು ಮಲ್ಪೇರು. ನಿಖಲ್ನ ಜನ್ಮ ಕವಟಿ ಸಮಾನ ಇತ್ತುಂಡು. ಇತ್ತೆ ನಿಕುಲು ವಜ್ರ ಸಮಾನ ಆದುಲ್ಲರು. ಬಾಬಾ ಹಂಸೋ ಸೋಹಂ ಮಂತ್ರನು ತೆರಿಪದಿರು. ಆತ್ಮನೇ ಪರಮಾತ್ಮ ಪರಮಾತ್ಮನೇ ಆತ್ಮ ಹಂಸೋ ಸೋಹಂ ಪಂದು ಪಣದು ಬಿಡ್ಪೇರು. ಆಯ್ನೆರ್ದವರ ಬಾಬನ ಆತ್ಮನೇ ಪರಮಾತ್ಮ ಎಂಚ ಸಾಧ್ಯ ಪಂದು ತೆರಿಪೇರು. ಈ ಸಮಯಡು ಬ್ರಾಹ್ಮಣ ಆದುಲ್ಲೇರು. ಕುಡ ಎಂಕುಲೆ ಬ್ರಾಹ್ಮಣರದು ದೇವತೆಯಪ್ಪ ಐದು ಬೊಕ್ಕ ಕ್ಷತ್ರಿಯರಪ್ಪ ಪಂದು ಬಾಬಾ ನಿಕ್ಲೆಗ್ ತೆರಿಪೇರು. ಕ್ಷತ್ರಿಯರದು ಶೂದ್ರರು ಶೂದ್ರರದು ಬ್ರಾಹ್ಮಣರಪ್ಪ. ನಿಕುಲು ನಾವು ಮಾತೆರ್ದಲ ಶ್ರೇಷ್ಠ ಜನ್ಮ ಆದುಂಡು. ಇಂದು ಈಶ್ವರನ ಇಲ್ಲ ಆದುಂಡು. ನಿಕುಲು ಏರ್ನ ಕೈತಲ್ ಕುಲ್ದರು. ಮಾತಾಪಿತನ ಕೈತಲ್ ಕುಲ್ದೆ. ಮುಲ್ಪ ಮಾತೆರ್ಲ ಸಹೋದರ ಆದುಲ್ಲೇರು. ಬಾಬಾ ಆತ್ಮಲೆಗ್ ಶಿಕ್ಷಣ ಕೊರೊಂದುಲ್ಲೇರು. ನಿಕುಲು ಮಾತೆರ್ಲ ಎನ್ನ ಜೋಕುಲು ಆದುಲ್ಲರು. ಆಸ್ತಿನ ಪಡೆಯರ ಅಧಿಕಾರ ಉಂಡು. ಪರಮಾತ್ಮ ಬಾಬರ್ದು ಪ್ರತಿಯೊರ್ಲ ಆಸ್ತಿ ಪಡೆಯೋಡು ಆದುಂಡು.
ಬ್ರದ್ದೆರು ಪಂಡ ಪ್ರಾಯದಕ್ಕಲು ಮಲ್ಲಕಲು ಎಲ್ಜಕ್ಕಲು ಮಾತಿರ್ಲ ಬಾಬರದ ಆಸ್ತಿನ ಪಡೆಪುನ ಹಾಕ್ಕೊಂಡು ಆಯ್ನಿಡ್ದವರ ನಿಖಲಿನ ಆತ್ಮ ಬಂದು ತೆರಿದು ಬಾಬನ ನೆನಪು ಮಾಡ್ತಾರಡ ಆ ಪಾಪಲು ಭಸ್ಮ ಹಾಕೊಂಡು ಬಂದು ಜೋಕ್ಲಿಗೆ ತೆರಿಪಲೆ ಭಕ್ತಿ ಮಾರ್ಗದಕ್ಕಲು ಈ ಪಾತ್ರನು ಒಂತೆಲ ತೆರಿಯೊಂಜೇರು ಎಡ್ಡ ವಿಷಯ ಮಧುರಾತಿ ಮಧುರ ತಿರುಗದ ತಿಕ್ಕಿನ ಜೋಕುಲ್ನ ಪ್ರೀತಿದ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಹಂಚಿನ ಸುಪ್ರಭಾತ ಆತ್ಮಿಕ ಜೋಕ್ಲಿಗೆ ಆತ್ಮಿಕ ಬಾಬನ ನಮಸ್ತೆ ರಾತ್ರದ ಕ್ಲಾಸ್ ಜೋಕುಲು ಬಾಬನು ಗುರುತು ಮಲ್ತೇರು ತೆರಿಪೋಯರು ಬಾಬನೆ ಓದ ಒಂದುಲ್ಲೇರು ಪಂದು ಅರೆರ್ದು ಬೇಹದ್ದು ಆಸ್ತಿ ತಿಕ್ಕೊಡುತ್ತಂಡು ಆಂಡ ಮಾಯೆ ಮರ ಪದ ಬಿಡ್ಪುಂಡು ಇಂದುವೇ ಕಷ್ಟ ಆದುಂಡು ಎಂಚಿನ ಆಂಡಲ ಒಂಜಿ ವಿಘ್ನನು ಪಾಡುಂಡು ಒಯ್ದು ಪೋಡಿಯಡು ಬಂದು ಐಟ್ಲ ಸುರೂತ ನಂಬರ್ದ ವಿಕಾರಡು ಬೂರುವೆರು ಕಣ್ಣು ಮೋಸ ಮಲ್ಪುಂಡು ಕಣ್ಣನ್ನು ದೆತ್ತುಪಾಡಿನ ಪಾತಿರತ್ತು ಬಾಬಾ ಜ್ಞಾನದ ನೇತ್ರ ಕೊಡ್ತೇರು ಜ್ಞಾನ ಬೊಕ್ಕ ಅಜ್ಞಾನ ಲಡೆ ನಡಪುಂಡು ಜ್ಞಾನ ಆದುಂಡು ಬಾಬಾ ವಿಜ್ಞಾನ ಆದುಂಡು ಮಾಯೆ ಇಂದೆತ ಲಡೈ ಮಸ್ತ್ ತೀಕ್ಷ್ಣವಾದುಂಡು ಬೂರೊಂದಿತ್ತಂಡಲ ತಿಳುವಳಿಕೆಗೆ ಬರ್ಪುಜಿ ಐದು ಬೊಕ್ಕ ತೆರಿವೇರು ಯಾನು ಬೂರ್ದೆ ಯಾನು ಮಸ್ತ್ ಎನ್ನ ಕಲ್ಯಾಣ ಮಲ್ತೊನುವೆ ಪಂದು ಮಾಯೆ ಒಂಜಿ ಸಾರಿ ಸೋಪಂಡ ಕುಡ ಏರು ನಾವು ಮಸ್ತ್ ಕಷ್ಟ ಅದು ಬಿಡ್ಕೊಂಡು ಮಸ್ತ್ ಜೋಕುಲು ಪನ್ಪಿರು ಯಾನು ಧ್ಯಾನೋಡು ಪೋಪೆ ಪಂದು ಆಂಡ ಐಟು ಮಾಯೆ ಪ್ರವೇಶ ಅದು ಬಿಡ್ಕೊಂಡು ಗೊತ್ತೇ ಆಪುಜಿ ಮಾಯೆ ಕಳ್ಳತನ ಮಲ್ಪುಂಡು ಸುಳ್ಳುನು ಪನ್ಪವುಂಡು ಮಾಯೆ ಎಂಚಿನ ತಾನೇ ಮಲ್ಪವುಜಿ ಪಾತೆರನ ಕೇನೊಚ್ಚಿ ಕೊಳಕು ಮಲ್ಪದು ಬಿಡ್ಕೊಂಡು ಗುಲ್ಗಲ ಅವಂದು ಐದು ಬೊಕ್ಕ ಚೀಚಿ ಆದು ಬಿಡ್ಪೇರು ಮಾಯೆ ಈತ್ ಜಬರ್ದಸ್ತ್ ಆದುಂಡು ಓ ಗಲಿಗೆ ಬೂರ್ಪದು ಬಿಡ್ಪುಂಡು ಜೋಕುಲು ಪನ್ಪೇರು ಬಾಬಾ ಎಂಕುಲು ಗಲಿಗೆ ಮರೆತು ಪೋಪ ಪಂದು ಅದೃಷ್ಟ ರೂಪಿಸವನಂಚಿನಕುಲು ಒಂಜಿ ಬಾಬಾ ಆದುಲ್ಲೇರು ಆಂಡ ಅದೃಷ್ಟಡು ಇಜ್ಜಿ ಪಂಡಿತ್ತಿನ ರೂಪಿಸನವಂಚಿನವರು ಎಂಚಿನ ಮಲ್ಪೆರ ಸಾಧ್ಯಜ್ಜಿ ಇಂದೆಟ್ಟು ಏರೆ ಒರಿಯನ ಮಿತ್ತು ಗಮನದ ಏರೆ ಸಾಧ್ಯಜ್ಜಿ ಎಕ್ಸ್ಟ್ರಾ ಓದಿರ್ಲ ಆಪುಜಿ ಆ ವಿದ್ಯೆಡಂತೂ ಎಕ್ಸ್ಟ್ರಾ ಓದ್ಯಾರೆ ಟೀಚರ್ನ ಲೆಪ್ಪರು ಮುಲ್ಪ ಅದೃಷ್ಟ ರೂಪಿಸ್ಯಾರೆ ಮಾತೆರೆಗ್ಲ ಏಕರಸವದು ಒಟ್ಟಿಗೆ ಓದವಡ ಒರಿಯೊರಿಯಕ್ಕೆ ಬೇತೆ ಅದು ಓಡೆ ಮುಟ್ಟ ಓದಾರು ಸಾಧ್ಯ ತೊಂಜಿ ಜೋಕುಲುಲ್ಲೇರು ಆ ವಿದ್ಯೆಡು ಒವ್ವೆ ಮಲ್ಲ ಮನುಷ್ಯರನ್ನ ಜೋಕುಲಾದುಲ್ಲೇರು ಎಕ್ಸ್ಟ್ರಾ ಖರ್ಚು ಮಲ್ಪೊಲಿ ಅಪಗ ಅಕಲಿಗೆ ಎಕ್ಸ್ಟ್ರಾ ಕೂಡ ಓದವೇರು ಟೀಚರ್ಗೂ ಗೊತ್ತುಪ್ಪುಂಡು ಮಕ್ಕಳು ವಿದ್ಯೆಡು ಡಬ್ಬಲ್ ಆದುಲ್ಲೇರು ಐನಡ್ದವರ ಹೆಚ್ಚ ಓದುದು ಮಕ್ಕಳಿನ ಸ್ಕಾಲರ್ಶಿಪ್ ಪಡೆಯರೆ ಲಾಯಕ್ಕಾದು ಮಲ್ಪೊಲಿ ಪಂದು ಮುಲ್ಪ ಬಾಬಾ ಅಂಚ ಮಲ್ಪೆರ ಸಾಧ್ಯ ವಿಜ್ಜೆ ಮುಲ್ಪ ಬಾಬಾ ಮಾತೆರೆಗೆ ಲೇಖರಸವದು ಓದವೇರು ಅಲ್ಪ ಟೀಚರ್ಸ್ ಎಕ್ಸ್ಟ್ರಾ ಪುರುಷಾರ್ಥ ಮಲ್ಪೊಡಾಪುಂಡು ಮುಲ್ಪ ಎಕ್ಸ್ಟ್ರಾ ಪುರುಷಾರ್ಥ ಏರೆಗ್ಲ ಬೇತೆಯಾದು ಮಲ್ಪೋಜೇರು ಎಕ್ಸ್ಟ್ರಾ ಪುರುಷಾರ್ಥ ಪಂಡ ಟೀಚರ್ ಒಂತೆ ಕೃಪೆ ಮಲ್ಪೇರು ಭಲೆ ಇಂಚ ಕಾಸು ಪಡಪೇರು ಕಾಸಾಗಿ ಸಮಯ ಕೊಡ್ದು ಓದವೇರು ಓಯಿರ್ದು ಹೆಚ್ಚ ಓದುದು ಬುದ್ಧಿವಂತೇರಾಪೇರು ಮುಲ್ಪಂತ ಹೆಚ್ಚು ಓದುನ ಒವ್ವೆ ಓದುನ ಪಾತೆರನ ಇಜ್ಜಿ ಮೊಕಲ್ನ ಪಾತೆರ ಒಂಜೆ ಆದುಂಡು ಮನ್ಮನಾಭವದ ಒಂಜೆ ಮಹಾಮಂತ್ರ ಕೊರ್ಪೇರು ನೆನೆಪುರದು ಎಂಚಿನಾಪುಂಡು ಇಂದು ಅಂತೂ ನಿಕುಲು ಜೋಕುಲು ತೇಲಿದ್ದಾರೆ ಬಾಬನೆ ಪತಿತ ಪಾವನ ಆದುಲ್ಲೇರು ಅರೇನು ನೆನಪು ಮಲ್ಪುನಿರ್ದವರನೆ ಎಂಕುಲು ಪಾವನಾಪ ಎಡ್ಡ ವಿಷಯ. ಗುಡ್ ನೈಟ್. ಧಾರಣೆಗಾದ ಮುಖ್ಯ ಸಾರ ಇಡೀ ಪ್ರಪಂಚ ಈತೆ ಸ್ಮಶಾನ ಎರೊಂಡು ವಿನಾಶ ಎದುರುಡು ಉಂಡು ಆಯ್ನಿಡ್ದವರ ಏರ್ನೊಟ್ಟಿಗೆಲ್ಲ ಸಂಬಂಧನು వచ్చి ಅಂತ್ಯಕಾಲಡು ಒರಿ ಬಾಬನನೆ ನೆನಪು ಪೋಡು ರಡ್ಡು ಇಂದು ಶಾಮರ್ದು ಸುಂದರ ಪತಿತೀರ್ದ ಪಾವನ ಪುರುಷೋತ್ತಮ ಸಂಗಮೇಗವಾದುಂಡು ಇಂದು ಈ ಸಮಯ ಉತ್ತಮ ಪುರುಷಾಪನ ಸಮಯವಾದುಂಡು ಸದಾ ಇಂದುವೇ ಸ್ಮೃತಿಟ್ಟು ಇತ್ತದು ಸ್ವಯಂ ನಿಕ್ಲೆನು ಕವಡೆರ್ದು ಸಮಾನಾದ ಮಲ್ತುನೋಡು ವರದಾನ ಜ್ಞಾನಧನದ ಮೂಲಕ ಪ್ರಕೃತಿದ ಮಾತ್ರ ಸಾಧನನು ಪ್ರಾಪ್ತಿ ಮಲ್ಪುನಂಚಿನ ಪದಮಾಪತಿ ಭವ ಜ್ಞಾನಧನ ಸ್ಥೂಲ ಧನದ ಪ್ರಾಪ್ತಿನು ಸ್ವತವಾದ ಮಲ್ಪುಂಡು ಒಲ್ಪ ಜ್ಞಾನಧನ ಉಂಡು ಅಲ್ಪ ಪ್ರಕೃತಿ ಸ್ವತಃ ದಾಸಿಯಾದ ಬಿಡ್ಪುಂಡು ಜ್ಞಾನಧನವರದು ಪ್ರಕೃತಿದ ಮಾತ ಸಾಧನ ಸ್ವತಃ ಪ್ರಾಪ್ತಿಯಾದ ಬಿಡ್ಪುಂಡು ಆಯ್ನಿಡ್ದವರ ಜ್ಞಾನಧನ ಮಾತ ಧನೊಡ್ದುಲ ರಾಜ ಅದುಂಡು ಒಲ್ಪ ರಾಜ ಉಪ್ಪೇ ಅಲ್ಪ ಸರ್ವ ಪದಾರ್ಥ ಸ್ವತವಾದ ಪ್ರಾಪ್ತಿಯಾಪುಂಡು ಈ ಜ್ಞಾನ ಧನನೇ ಪದಮಾಪತಿ ಮಲ್ಪವನಂಚಿನ ಆದುಂಡು ಪಾರಮಾರ್ಥ ಬೊಕ್ಕ ವ್ಯವಹಾರನು ಸ್ವತವಾದ ಸಿದ್ಧ ಮಲ್ಪವುಂಡು ಜ್ಞಾನ ಧನುಡು ಈತು ಶಕ್ತಿ ಉಂಡು ಐದು ಮಸ್ತ್ ಜನ್ಮಲೆಗು ರಾಜರ್ನ ರಾಜರಾದ ಮಲ್ಪುಂಡು. ಸ್ಲೋಗನ್ ಕಲ್ಪಕಲ್ಪದ ವಿಜಯ ಆದುಲ್ಲೆ ಈ ಆತ್ಮಿಕ ನಸೆ ಇಮರ್ಜಿ ಆದು ಪುನಗ ಮಾಯಜೀತ್ ಆದು ಉಡ್ಪಾರು. ಅಚ್ಚ ಓಂ ಶಾಂತಿ.